ಹಾಯ್ ಮಾತಾರಿಗ್ಲ ಮಾತಾಡ್ಲಿಂಚಲರ್ ಮಾತಾಡಲ್ಲ ಸೋಕೆ ಅಂದಿರ್ತದೆ ದಾದ ಪಂಡ ಇನ್ನೇನು ಚಾ ಬರ್ದ ಅಂದಿನಿ ಸೊ ಚೂರು ಬೇಗನೆ ಒಂದು ಲಾಗ್ ಸ್ಟಾರ್ಟ್ ಮಂತೆ ಗಂಟೆ 8:45 ತುಕ ಚೂರು ಬುಕ್ಕ ಲಾಗ್ ಕಂಟಿನ್ಯೂ ಮನ್ಪೆ ಚೂರು ಬೇಲೆಂಡು ತರೆ ಪುರ ಕಟ್ಟಿದರ್ಪೆ ಗೈಸಿನ ಬೇಲೆ ಮತ್ತು ಆಂಡು ಅಂಚ ನನ್ನ ಕುಂಟರ್ದಿರ ಬಾಕಿಂಡು ಬುಕ್ಕ ಒಂಚೂರು ವಾಶ್ರೂಮ್ ಮತ್ತು ಕ್ಲೀನ್ ಮನ್ಪಿರೋ ಮತ್ತು ಬಾಕಿಂಡು ಅಂಚ ಪಾತ್ರ ಇಕ್ಕೊನ ಮಾತ ಅಂಡು ಎಲ್ಲ ಅರ್ಥದ ಪಾತ್ರ ಇಕ್ಕು ಮತ್ತು ಅಣ್ಣನ ಕುಂಟಾಡ್ತಾರ ಬುಕ್ಕ ಒಂಚೂರಲ್ಲ ಕ್ಲೀನ್ ಮಾಡ್ತಾರ ವಾಂಡ ಅಂಡು ಅಂಚ ಓಕೆ ಕೈಸೇನ ಆ ಬೇಲೆನವರು ಮುಗಿತ್ತಂತೆ ತುಕ ನಿಕ್ಲೆಗ್ಲ ತೊಜ್ಬಾಗ ಲಾಗ್ ಹೋಗೋದು 4 ಗಂಟೆ ಚಿಂತಲೇ ಏನು ಕಟ್ಟಾಡ್ತೀನಿ ಕೋಡೆ ಇರ್ತು ಚೂರು ಜಾಸ್ತಿ ಮಾಡಿದ್ದೆ ಅಂಚ ಕೂಜಲಿಚ್ಚಿ ಏನು ಬುಂಟವು ಎಳಿತ ಬೀಳೋದೆಲ್ಲ ಕೂಜುಂಡು ಅದಕ್ಕೋಸ್ಕರ ಬಗದನ ಹೇರ್ ಫಾಲ್ ಆಪ್ನಿಗೆ ಅದನ್ನು ನಿಕ್ಲೆಟ ಮರ್ದಿತ್ತನ ಪಲ್ಲಿ ನಿಕ್ಲಿಗೆ ಹೇರ್ ಫಾಲ್ ಆಫ್ನಿಗೆ ಅದನ್ನು ಮರ್ದಿತ್ತನ ಪನ್ನಿ ಇಂಕ ಕಮೆಂಟ್ ಮನ್ಪ್ಲಿ ನಿಕ್ಲಿಗೆ ಗೊತ್ತಿತ್ತನ ಅಂಚ ಓಕೆ ಗೈಸ್ ಏನ ವಿಡಿಯೋ ಕಂಟಿನ್ಯೂ ಅನ್ಪೆ ಬೇಲೆ ಅನ್ಪೆರಂಡು ಗೈ ಸಾಂಡೆ ನಾ ಕುಂಟಾಡ್ದೆ ತೋತೆ ಅರ್ಧದ ಪುರ ಜಾಡ್ಲ ಆಜಿರ್ದೆ ಬರ್ಸಾತನ ಗೋವಿಂದ ಇಂಚ ಕೋಡೆದೆಲ್ಲ ಲುಂಗುಸಿ ಪಂಡ ಅತ್ತು ಜಾಗ ಇಜ್ಜದ ಇಂಕ್ಲಿಗೆ ಇಂಚ ಆಜಿಟ್ರೆಲ್ಲ ಬಂಗ ಆಪುಂಡು ಇಂಚ ಏನಾಗಿ ಚೂರು ಜಾಸ್ತಿ ಇತ್ತು ನೀನು ಕೆಲವತ್ತೇನು ಅರ್ಧಕ್ಕೆ ಬಂದಾಂಡು ಅದು ಎತ್ತಿದ್ದು ನೀನು ಇಂಚ ಏನು ಪುರ ಅರ್ಧ ತಿನ್ನ ಇಂಚ ಆಂಡು ಬೇಲೆ ಆಂಡೆ ನಾನು ಅಂಚೆ ವಾಶ್ರೂಮ್ ಅಂಚೆ ಕ್ಲೀನ್ ಮಾಡ್ತಾನೆ ಆಂಡು ಮತ್ತು ಅವರ ತೋಟ ಬೈರುಂಡು ಕೋಡೆಲ್ಲ ತೋಟ ಗೊತ್ತಿಜ್ಜಿ ಅಮ್ಮ ನೆರವು ಇರೋದು ಆಯ್ತು ಆಂಡು ದಾನೆ ಎಂತಿಚ್ಚಿ ಒಂಜಿ ತೋಟ ಬೈರಜ್ಜಿ ಅಂಚೆ ಅಂಚ ಅಂದು ನೆಪ್ಪಿರ್ಬೇಕ ಜರ ಕೋಡಾತಿ ತೋಟಗೆ ಬೇಲೆ ಪುರ ಅದು ಹೋಗಿ ಅತ್ತನ ಬರ್ಸಾತನ ಎಂಕ್ ತೋಟ ಬೈರ ಮುಲ್ಪ ರಗಳೆದೆ ಅಂಡ ಮುಲ್ಪ ಒಂದು ಒಂಬುರುಂಡು ಇಂಚ ಏನು ಕಮ್ಮಿ ಪೋಪುನ ಮರಿಯಲ್ಲ ಅರೆಗ್ಗಲ್ ತೋಟ ಡಿಪೇನ್ ತುದಿಪ್ಪರ್ನಿಕ್ಲಿ ಲಾಗ್ಡು ಮತ್ತ ಇತ್ತೆ ಬೈರಂದ ಉಂಡು ಒಂಥರ ಆಪುಡು ಗೈಸೇನ ಬೇರೆ ಮಾತಾಂಡು ತೋಟ ಒಂಜಿ ಪೈರುಂಡು ತೋಟ ಬೋತುಜಿ ಅಮ್ಮಲ ಬರು ಇರುತ್ತೆ ತಾತ ಬರ್ಪೇರಿಜ್ಜಾರ ಅಂದು ಗೊತ್ತುಜಿ ಡೌಟ್ ಬರಿಯಾರಲ್ಲ ಯಾರು ಗೊತ್ತುಜಿ ಆಯ್ತು ಹಾಕ್ನೊಂದು ಅಂಚ ನೀ ಮಧ್ಯಾಹ್ನ ಊಟ ಮಾತ್ರ ಮಂತನ ಕೋಡೆ ಮಧ್ಯಾಹ್ನ ಹಿಡ್ದು ಬುಕ್ ಮಂತನ ಲಾಗ್ ಕೋಡೆ ಏನಿಂಚ ಅಂತನ ಲಾಗ್ ಕೋಡೆ ಮಧ್ಯಾಹ್ನ ಹಿಡ್ದಕ್ಕ ಅಂದ ಕೋಡೆ ಮಧ್ಯಾಹ್ನ ಹಿಡ್ದಕ್ಕ ಅಂತನ ಇನ್ನೀ ಮಧ್ಯಾಹ್ನ ಊಟ ಮಾತ್ರ ಅಂತನದೆ ಆ್ಯಂಡ್ ಅವು ಮಸ್ತ್ ಉದ್ದಾಪುಣ ಮಾರೆ ಬುಕ್ಕ ಏರು ಈಗ 1400 ರೂಪಾಯಿ ಪಿರಬಾರ್ದು ರೀಚಾರ್ಜ್ ಅನ್ನ ಅಂಚ ಏನು ಮಧ್ಯಾಹ್ನ ಊಟ ಮಾತ್ರ ಮಂತನ ಬಡ ಒಂದೊಂದು ಗಂಟೆ ಬದ್ರಾಡಾಂಡು ಅಂಚ ಚಿನ್ನ ಹೊಡಿತೀವಿ ಆಯ್ತಾ ನೀಗ್ಲೇ ಕೊಂಚ ಪಂಡು ತರ್ಪೆ ಮೂಲೆ ಇಪ್ಪಡೆ ಬರ್ಪೈತೆ ಗೈಸಿನ ಮೋನೆ ಪುರ ಕ್ಲಿಯರ್ ಬರೋದು ನನ್ನ ಕಮೆಂಟ್ ಅನ್ಕೊಡವ ಮೊದಲನೇ ಯಾರೋ ಬಂದಿತ್ತು ಕ್ಲಿಯರ್ ಬರೋದಿದ್ದು ಇತ್ತೆ ಕಮೆಂಟ್ ಅನ್ಕೊಡೆ ಇಂಕ ಇನ್ನಿತ್ತ ಈ ವಿಡಿಯೋಡು ದಾದ ಬಂದೇನೆ ಬಡ ಒಂದುಂಡು ಏನೋ ಇತ್ತು ನಿಗ್ಲೆ ಮಂತ್ ತೊಯ್ಪ ಪಂಪೆ ನಿಗ್ಲೆ ಗೊತ್ತಿಪ್ಪು ಕೆಲವದಕ್ಲೆ ಬಟ್ ಕೆಲವದಕ್ಲೆ ಗೊತ್ತಿಪ್ಪಂದು ಆಪುಂಡು ತೂಕ ಯಾನ್ ಎಲ್ಲಿ ಅಪ್ಪನಾಗ ಇಂಕ ಚಿಕ್ಕಿ ಅಂತ ಮಂತ್ ಬರೋಂತೀರಿ ವೆಯ್ಟ್ ಬತ್ತೈತೆ ಗೈಸ್ ಇಲ್ಲಿ ನೋಡಿ ನಾನು ಅರ್ಧ ರೊಟ್ಟಿ ತಗೊಂಡು ಬಂದಿದ್ದೇನೆ ಹಾಗೆ ಒಂದು ಬಾಳೆಹಣ್ಣು ತಗೊಂಡು ಬಂದಿದ್ದೇನೆ ಒಂಜಿ ಅರ್ಧ ರೊಟ್ಟಿಲ ಒಂಜಿ ಬಾರೆದಾರಂದ ಗೊತ್ತಾಗಿದೆ
నేను ಎಂದೆಂಕ ಎಲ್ಲಿಯಪ್ಪನಾಗ ಎಂಕ ಚಿಕ್ಕಿ ಮಂತು ಕೊರಂತಿರು ದಾಲ ಬೊಳ್ಪುಗು ರೊಟ್ಟಿ ಮಂತು ನಾನಿ ಕಜಿ ಪಿಜ್ಜಾನ ಒಂದು ಒಂಜಿ ಇತ್ತಂಡ ಯಾರೈತಂಡು ಒಂದು ಎಂತ ಇಪ್ಪುನದ ನೆಕ್ ಏನು ಎಂಚ ಬುದಾರಿ ಇರ್ತನತ್ತಂಡ ಅಪಗ ಎಂಕ ಆತು ಒಂದು ಇಜ್ಜಂಡು ಮಂಡೆ ಇಜ್ಜಂಡು ಇತ್ತೆಂಚದ ಇರ್ತೈತನಾ ಬನಾನಾ ರೊಟ್ಟಿ ರೋಲ್ ಬನಾನಾ ರೋಲ್ ಅವ ಬನಾನಾ ರೊಟ್ಟಿ ರೋಲ್ ಅವ ಕಮೆಂಟ್ ಮಾಡ್ಲಿ ಒಂಜಿ ನಾಮಕರಣ ಅನ್ಪಡದ ಕೆಲವೊಂಜಿ ರೆಸಿಪಿ ಆಯ್ತಾ ತುಗ ಪನ್ನೆ ನಿಗ್ಲ ಓ ಸೋಕೊಂದು ಬನಾನಾ ರೊಟ್ಟಿ ರೋಲ್ ಸೋಕ ರೊಟ್ಟಿ ಬನಾನಾ ರೋಲ್ ಸೋಕ ಅಂದು ಪನ್ನೆ ಎಂಚಿನ ಅದೇ ಏನು ಬಂತು ಜದ ಅರ್ಧ ರೊಟ್ಟಿಯನ್ನು ರೊಟ್ಟಿ ನಿಂಚ ಪತ್ತೊಂದು ನೆಕ್ ಬನಾನಾ ಇಂಚ ಅದು ಹಿಡ್ದು ನೀನು ಬುಕ್ಕ ಇಂಚ ಫೋಲ್ಡ್ ಮಂತ ಒಂದು ಎರಡು ಅರ್ಧ ರೊಟ್ಟಿ ಮಾತ್ರ ಇಡೀ ರೊಟ್ಟಿ ಪತ್ತುಜಿ ಈ ರೀತಿ ಹಾಕೊಂಡು ಆ್ಯಂಡ್ ನೆಕ್ಸ್ಟ್ ತೆನ್ಪುನ ಸೋಕಾಪುಂಡು ಎಂಕು ಸೋಕಾಪುಂಡು ಎಲ್ಲ ಮೆಗಿಯಾಗ ಸೋಕಾಪುಂಡು ಬಾಕಿ ತಗಲ ಹೆಂಗೆ ಗೊತ್ತುಜಿ ಸೋಕಾಪುಂಡು ಟ್ರೈ ಮಾಡ್ಪ್ಲೆ ಇಲ್ಲ ಒಳ್ಳಂಡ ಗೊತ್ತಿಜ್ಜಂದಾಗ್ಲಿ ಗೊತ್ತಿಪ್ಪು ಬಟ್ ಗೊತ್ತಿಜ್ಜಂದಾಗ್ಲಿ ಹೊರ ಟ್ರೈ ಮಾಡ್ಪ್ಲೆ ಬಾರದಂಡಿ ಇಲ್ಲ ಇತ್ತಂಡ ರೊಟ್ಟಿ ಬೇಗ ಇಂತಿಲಾಪುಂಡು ಇಂಚ ಮಂತನ ರೊಟ್ಟಿ ಚೂರು ಕಾಯ್ತಲೆ ಇಪ್ಪುಂಡು ರೊಟ್ಟಿ ಚೂರು ಕಾಯ್ತಲೆ ಇಪ್ಪುಡವ ಸೋಕಾಪುಂಡು ಬೆಚ್ಚ ಬೆಚ್ಚ ತಿಂಡ್ರ ಬುಕ್ಕಲ ಮಸ್ತ್ ಸೋಕಾಪುಂಡು ಅರತ್ತನಿಂದೆಲ್ಲ ಸೋಕಾಪುಂಡು ಬಟ್ ಬೆಚ್ಚ ಬೆಚ್ಚ ಇತ್ತನ ಸೋಕಾಪುಂಡು ಎಂಕ ಸೋಕಾಪುಂಡು ಇಂಕ್ಲೆ ಸೋಕಾಪುಂಡು ಇಜ್ಜ ಅಂದ್ರೆ ಟ್ರೈ ಮಾಡ್ತು ತೂಲೆ ಬುಕ್ಕ ಎಂಕ ತಿಂದು ನೇರ ತೂಕ ಕಮೆಂಟ್ ಮಾಡಲಿ ಎಂಚ ಹಾಪುಂಡು ಎಡ್ಡೆ ಆಯ್ತಂಡ ಎಡ್ಡೆ ಆಪುಜಿ ಬನ್ನಿ ಎಡ್ಡೆ ಅಂಟ ಸೋಕಾಪುಂಡು ಬನ್ನಿ ಗಂಜಿ ಬೇಯರದಿ ಇತ್ತಿ ಬೇಯೊಂದುಂಡು ಬೇಗ ಬೇಯ ಅಂತು ರಡ್ಡರೆ ಗಂಟೆ ಬೋದು ಬೇಯರ ಏನು ಅಂಕಲ ಕೋಟೆ ಮುಟ್ಟ ಸೊಸೈಟಿ ದಾರಿ ಎಂಡು ಇಂತಾನೆ ಇನ್ನೊಳಂಡ ತಾತ ಬತ್ತನ ಬಂದಿತ್ತು ಅಂಗಡ ದಾರಿ ಇರ್ತಾನ ನಮಗೆ ಎಂಚಲಾಪುಂಡು ಬತ್ತನಕ್ಲಿ ಸೊಸೈಟಿ ಮಂತು ಕೊಟ್ಟರು ಸರಿ ಆಪುಜಿ ಇಂತ ಬುಕ್ಕ ತಾತನಕ್ಲು ಕಂಡ ದಾರಿಯೇ ಉಂಟುಂಡು ಜಾಸ್ತಿ ಇಂಚ ಅಕ್ಲಿ ಸೊಸೈಟಿ ದಾರಿ ಯಾವಂದು ಸೊಸೈಟಿ ದಾರಿ ಆಂಟ್ಲ ಆಯ್ತಣ್ಣ ಬತ್ತನಕ್ಲಿಗೆ ಸೊಸೈಟಿ ದಾರಿ ಕೊರ್ರ ಐಟು ವನಸ್ ಕೊರ್ರ ಸರಿ ಆಪುಜೈತಾನ ಅದು ಬಂಗ ಆಯ್ತಂಡಾವು ಪಂಡ ಅರಿ ಇಜ್ಜಂಡ ಅದು ಮುಗಿಂಡು ನನಗೊಂತರಡತಿ ಅರಿ ನಾನು ಎಲ್ಲ ವೇಷ ಅಂತ ಮಾತ್ರ ಕೊಂತನ ಒಟ್ಟು ಬದಾರನ ಅಡೆ ಮುಟ್ಟ ಯಾನಮ್ಮ ಅಪ್ಪ ಮುಂಜಾನ ಸೊಸೈಟಿ ಇಂಟು ತಿಕ್ಕೊಂಡಾರ ಅಂಚ ಓಕೆ ಗೈಸ್ ನಾವು ಹೋಗುವ ತೋಟಕ್ಕೆ ಅತ್ತು ಏನು ತೋಟ ಬೋಡು ನೆಂತನ ತೂನಗ ಬಡ್ಸಕ್ಕೆ ಅತ್ತಲ್ಲೇ ಬಾರ್ದು ನೀವು ಇತ್ತೆ ಪೋಪುಜೆ ಬುಕ್ಕ ಹೋಪೆ ಬೈಯಾಗ ಬಯ್ಯಾನಮ್ಮ ಬರ್ಗಿರು ತುಕ ಅಮ್ಮನೊಟ್ಟಿಗೆ ಹೋಪೆ ಪಂಡ ತುಕ ಬುಕ್ಕ ಯಾನ ಲಾಗ್ ಕಂಟಿನ್ಯೂ ಮಲ್ಪೆ ತಾತ ಬಂದ್ರು ಹಾಯ್ ತಾತ ಲೊಟ್ಟೆನೇ ಓದ್ತಾರ ನಮ್ಮ ಬರ್ಪೂಜಾರು ಇರ್ಪೂಜಾರಂದು ಅಮ್ಮ ಲೊಟ್ಟೆನೇ ಆತ್ತಾರ ನಂದು ಅಲ್ಲಿ ಬರ್ಪೂಜಾರಿಗೆ ಹಾಂ ಮುರಣಿ ಏನೇಕಲ್ ಗ್ರಾಮ ಅಂತ ಪಂಡೇರು ಗ್ರಾಮ ಅನ್ನಟ್ಟು ಜೈಸಿ ಅನ್ನ ತಾತಲ ಪೇಟೆಗೆ ಬರೋದಿಲ್ಲ ತಾತ ಪೋಂತಿಲ್ಲ ತುಂಬ ಹಾಂ ಮುಲಿಂತ ಬೇ
ಬೈ ಗಾಯ್ಸ್ ಇನ್ನಿತ ವೀಡಿಯೋ ಎಂಡ್ ಮಂತೊಂದಲೆ ವೀಡಿಯೋ ಇಷ್ಟ ಆಯ್ತು ಲೈಕ್ ಮಾಡ್ತೆ ಅದೇ ಸಬ್ಸ್ಕ್ರೈಬ್ ಅಂತ ಸಬ್ಸ್ಕ್ರೈಬ್ಲ ಮಂತ್ಲೆ ಓಕೆ ಬಾಯ್ ಬಾಯ್.